ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 13/3/24 ಬುಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. మధుర జోకులే ఇడీ ప్రపంచుడు నిఖిల్నంచిన పదమ భాగ్యశాలి విద్యార్థులు ఏర్ల ఇచ్చారు. నిఖిలిಗೆ ಸ್ವಯಂ ಜ್ಞಾನಸಾಗರ ಬಾಬಾ ಶಿಕ್ಷಕಾದು ಓದವೇರು. ಪ್ರಶ್ನೆ: ವಾನಸೆ ಪುನಗ ಮೋಹದ ದಾರುಲು ತುಂಡಾದುಪ್ಪುಂಡು. ಉತ್ತರ: ಸರ್ವಿಸ್ ಮಲ್ಪುನ ಆಸಕ್ತಿ ಸದಾ ಉಪ್ಪಡು ಅಪಗ ಮೋಹದ ದಾರುಲು ತುಂಡಾಪುಂಡು. ಸದಾ ಬುದ್ಧಿಡು ನೆನಪುಪ್ಪಡಿ ಕಣ್ಣಿರ್ದು ಎಂಚಿನ ಮಾತಿನ ತೂಪನೋ ಅವು ಮಾತಲ ವಿನಾಶ ಆದುಂಡು. ಇಂದಿನ ತೂದುಲ ತೂವಂದಿಲೆಕೊಪ್ಪುಡು ಬಾಬನ ಶ್ರೀಮತವಾದುಂಡು. ಹಾಳುನು ತೂವೊಡ್ಚಿ ಹಾಳುನು ಕೇನೊಡ್ಚಿ. ಓಂ ಶಾಂತಿ. ಶಿವ ಭಗವಾನ್ ವಾಚ ಮಧುರ ಸಾಲಿಗ್ರಾಮ ಅತ್ತುಂಡ ಆತ್ಮಿಕ ಜೋಕುಲ ಪ್ರತಿ ಇಂದು ಅಂತೂ ಜೋಕುಲು ತೆರಿಯೊಂದರು ಎಂಗುಲು ಸತ್ಯಯುಗಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕಲಾದುಲ್ಲ. ಐದವರ ಹಿಂದೇನು ನೆನಪು ದೀವನುಡು ಆದಿ ಸನಾತನ ದೇವಿ ದೇವತಾ ಧರ್ಮನಂತೂ ಮಾತ್ರಲ ಒತ್ತೊನ್ನುವರು. ಅಂಡ ದೇವತಾ ಧರ್ಮದ ಬದಲಾಗ್ದು ಹಿಂದೂ ಪುದರ್ನು ದೀರ್ದು ಬಿಡ್ತೇರು. ನಿಖಿಲಿಗೆ ಆದಿ ಸನಾತನ ಏರಾದುರ್ಲೇರು ಬಂದು ಗೊತ್ತುಂಡು. ಅಂಡ ಪುನರ್ಜನ್ಮನು ದೆತ್ತೊಂದು ಈ ರೀತಿಯಾದುರ್ಲೇರು. ಇನ್ನೇನು ಭಗವಂತನೇ ತೆರಿಪವೇರು. ಭಗವಂತೆ ಒವ್ವೇ ದೇಹದಾರಿ ಮನುಷ್ಯತ್ ಬೊಕ ಮಾತೆರೆಗ್ಲ ತಮ್ಮ ತಮ್ಮ ದೇಹ ಉಂಡು. ಆಂಡ ಶಿವಬಾಬಾಗ ವಿದೇಹಿ ಪಂದು ಪನೊಡಾಪುನು. ಅರೆಗ್ ಆರ್ನನೆ ಆಯ್ನ ಶರೀರ ಇಜ್ಜಿ ಬೊಕ ಮಾತೆರೆಗ್ಲ ತಮ್ಮ ದೇಹ ಉಂಡು. ಆಯ್ನೆರ್ದವರ ನಿಖಿಲಿನ ಸಹ ಇಂಚ ವಿದೇಹಿ ಪಂದು ತೆರಿಯುನವು ಏತ್ ಮಧುರ ಆದುಪ್ಪುಂಡು. ಎಂಕುಲು ಎಂಚೊಲ್ಲ ಇತ್ತ ಎಂಚಿನಾದುಲ್ಲ ಈ ನಾಟಕ ಎಂಚ ಮಲ್ತದುಂಡು. ಇನ್ನೆಲ್ಲ ಸಹ ನಿಖಿಲಿತ್ತ ತೆರಿಯೊಂದರು. ಈ ದೇವಿ ದೇವತಾ ಧರ್ಮನೆ ಪವಿತ್ರ ಗೃಹಸ್ಥಾಶ್ರಮವಾದಿತ್ತುಂಡು. ಇತ್ತೆ ಆಶ್ರಮವತ್ತು ನಿಖಿಲೆ ಗೊತ್ತುಂಡು. ಇತ್ತೆ ಎಂಕುಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ತೊಂದುಲ್ಲ. ಹಿಂದೂ ಪುದರಂತೂ ಇತ್ತೆ ದೀವೊಡಾಪುಂಡು. ಆದಿ ಸನಾತನ ಹಿಂದೂ ಧರ್ಮ ಅಂತೂ ಇಜ್ಜಿ. ಆದಿ ಸನಾತನ ಧರ್ಮದ ಅಕ್ಲೆಗ್ಲ ತೆರಿಪಲೆ ಬಂದು ಬಾಬಾ ಮಸ್ತ್ ಸರಿ ಪಣ್ತಿರು. ಐದವರ ಅಕ್ಲೆಗ್ ತೆರಿಪಲೆ ನಿಖುಲ ಧರ್ಮದಕ್ಲಾದುಲ್ಲರೋ ಅತ್ತು ಹಿಂದೂ ಧರ್ಮದಕ್ಲಾದುಲ್ಲರೋ ಪನ್ಪುನೇನು ಬರಲಿ ಪಂಡ ಅಕ್ಲೆಗ್ ತೆರಿಪನಗ 84 ಜನ್ಮದ ಬಗ್ಗೆ ತೆರಿಯುಂಡು. ಈ ಜ್ಞಾನ ಮಸ್ತು ಸಹಜವಾದುಂಡು. ಕೇವಲ ಇಂದಕ್ಕೆ ಲಕ್ಷಾಂತರ ವರ್ಷಲು ಬಂದು ಪನ್ಪುನೇರ್ದವರ ಮನುಷ್ಯರು ತಬ್ಬಿಬ್ಬಾದುರ್ಲೇರು. ಇಂದುಲ ಸಹ ನಾಟಕಡು ನಿಗದಿಯಾದುಂಡು. ಸತೋ ಪ್ರಧಾನರದ್ದು ತಮೋ ಪ್ರಧಾನ ಆದುಪ್ಪುಂಡ್ಲ ಸಹ ನಾಟಕಡು ಪಾತ್ರ ಉಂಡು. ದೇವತಾ ಧರ್ಮದಗುಲು 84 ಜನ್ಮನು ದೆತ್ತೊಂದು ಏತೊಂಜಿ ಪತಿತ ಆದು ಬುಡ್ತೇರು. ಭಾರತ ಸುರುಕು ಏತು ಶ್ರೇಷ್ಠವಾದಿತ್ತನು. ಭಾರತನೇ ಮಹಿಮೆ ಮಲ್ಪೊಡು. ಇತ್ತೆ ಇಂದುವೇ ಕೂಡ ತಮೋ ಪ್ರಧಾನರ್ದು ಸತೋ ಪ್ರಧಾನ ಪರತ್ತು ಪ್ರಪಂಚರ್ದು ಹೊಸ ಪ್ರಪಂಚ ಅವಶ್ಯವಾದ ಆವಡಾಪುಂಡು. ದುಂಬು ಪೊಯ್ಲಕ್ಕ ನಿಖಿಲ್ನ ಪಾತೆರ್ನು ಅವಶ್ಯವಾದ ತೆರಿಯೋನೇರು. ಆಯ್ನೆರ್ದವರ ಅಕ್ಲೆಗ್ ಪನ್ಲೆ ಘೋರ ನಿದ್ರೆರ್ದು ಲಕ್ಕಲೆ ಬಾಬಾ ಬೊಕ್ಕ ಆಸ್ತಿನು ನೆನಪು ಮಲ್ಪುಲೆ ನಿಖಿಲು ಜೋಕ್ಲಿಗ್ ಇಡೀ ದಿನ ಖುಷಿ ಇಪ್ಪೋಡು. ಇಡೀ ಪ್ರಪಂಚಡು ಇಡೀ ಭಾರತಡು ನಿಖಿಲ್ನಂಚಿನ ಪದಮ ಭಾಗ್ಯಶಾಲಿ ವಿದ್ಯಾರ್ಥಿಲು ಏರ್ಲ ಇಜ್ಜೇರು. ಎಂಕುಲೆ ಆದುಲ್ಲ ಕೂಡ ಎಂಕುಲೆ ಆಪಾ ಪಂಡು ನಿಖುಲು ಸಹ ಅಕುಲೆ ಆಪೇರು. ಇಂದೆಟ್ಟು ತಬ್ಬಿಬ್ಬವರ್ಚಿ ಪ್ರದರ್ಶನಡು ಒಂತೆ ಕೇಂದು ಪೊಯರು ಪಂಡಿರ್ತಂಡಲ ಸಹ ಆಕುಲು ಪ್ರಜೆಕ್ಲಾದು ಪೋಪೇರು. ದೇಪಂಡ ಅವಿನಾಶಿ ಜ್ಞಾನ ಧನದ ವಿನಾಶ ಆದು ಪುಜಿ. ದಿನ ಪ್ರತಿದಿನ ನಿಖಿಲ್ನ ಸಂಸ್ಥೆ ದುಂಬು ಪೋಂದು ಒಪ್ಪುಂಡು. ಅಪಗ ಮಸ್ತ್ ಜನಕುಲು ನಿಖಿಲ್ನ ಕೈತಲು ಬರ್ಪೇರು. ನಿಧಾನವಾದ ಧರ್ಮದ ಸ್ಥಾಪನೆ ಆಪುಂಡು. ಏಪ ಏರೆ ಹಿರಿಯ ವ್ಯಕ್ತಿಲು ಪಿದೇರ್ದು ಬರ್ಪೇರು ಪಂಡಿತ್ತಂಡ ಅಕಲ್ನ ಮೋನೆನು ತುಯ್ಯರೆ ಏತೊಂಜಿ ಮನುಷ್ಯರು ಪೋಪೇರು. ಮುಲ್ಪಂತು ಆ ಪಾತೆರೆಜ್ಜಿ ದಯಪಂಡ ನಿಖಿಲಿಗೆ ಗೊತ್ತುಂಡು. ಈ ಪ್ರಪಂಚಡು ಇಂಚಿನ ಮಾತ ವಸ್ತುಲುಂಡು ಅವು ಮಾತ ವಿನಾಶಿ ಆದುಂಡು. ಐನು ತುಯ್ಯರೆ ಬಲ್ಲಿ ಹಾಲುನು ತೂವೊರ್ಚಿ ಈ ಕೊಳಕು ಭಸ್ಮ ಆವದುಂಡು. ಮನುಷ್ಯರು ಇಂಚಿನ ಎತ್ತ ಏರು ಮಾತೆರಲ್ಲ ತೂಪೆರೋ ಅಕುಲು ಕಲಿಯುಗಿಯಾದುಲ್ಲೇರು ಪಂದು ತೆರಿಯುಲಿ. ಅಂಡ ನಿಖುಲು ಸಂಗಮಯುಗಿ ಬ್ರಾಹ್ಮಣರಾದುಲ್ಲರು ಸಂಗಮಯುಗನು ಏರ್ಲ ತೆರಿಯೊಂದಿಜೇರು. ಕೇವಲ ಈತಿನ ನೆನಪು ದೀವನ್ಲೆ ಇಂದು ಸಂಗಮಿಗವಾದುಂಡು. ಇತ್ತೆ ಪಿರ ತಿರುಗದು ಇಲ್ಲಗ ಪೋಡಾಪುಂಡು. ಬೊಕ ಅವಶ್ಯವಾದ ಪವಿತ್ರರೆಲ್ಲ ಆವಡಾಪುಂಡು. ಇತ್ತೆ ಬಾಬಾ ತೆರಿಪೇರು. ಈ ಕಾಮ ವಿಕಾರ ಆದಿ ಮಧ್ಯ ಅಂತ್ಯ ದುಃಖ ಕುರ್ಪುನಾದುಂಡು. ಐನೆರ್ದವರ ಹಿಂದೆ ತಮಿತ್ತು ಜಯಗಳಿಸವಡು. ವಿಷಕ್ಕಾದು ಏತೊಂಜಿ ತೊಂದರೆ ಕೊರ್ಪೇರು. ಐನೆರ್ದವರ ಬಾಬಾ ತೆರಿಪೇರು. ಕಾಮ ಮಹಾಶತ್ರುವಾದುಂಡು. ಐನು ಜಯಿಸುಡು. ಇತ್ತೆ ಈ ಸಮಯಡು ಪ್ರಪಂಚಡು ಏತೊಂಜಿ ಮನುಷ್ಯರು ಉಳ್ಳೇರು. ನಿಗುಲು ಒರಿಯೊರಿಯಗ್ಲ ಒಲ್ಪ ಓಡೆ ಮುಟ್ಟಗು ತೆರಿಪವೇರು. ಒರಿಯೊರಿಯಗು ತೆರಿಪವರಿಂದಿತ್ತಂಡ ನನ್ನೊರಿ ಇಂದು ಜಾದು ಆದುಂಡು ಪಂದು ಪನ್ಪೇರು.
ಬೊಕ ವಿದ್ಯೆನು ಬುಡ್ದು ಬುಡ್ಪೇರು ಆಯ್ನೆರ್ದವರ ಬಾಬ ತೆರಿಪೇರು ಆದಿಸನಾತನ ಧರ್ಮದಕ್ಲೆಗ್ ತೆರಿಪಲೆ. ಆದಿಸನಾತನ ದೇವತಾ ಧರ್ಮವಾದುಂಡು ಲಕ್ಷ್ಮೀನಾರಾಯಣರಿ ಪದವಿನು ಎಂಚ ಪಡೆಪೇರು ಎಂಚ ಮನುಷ್ಯರಿರ್ದು ದೇವತೆಗಳಾಯಿರು ಪಂದು ನಿಕುಲು ತೆರಿವರು. ಆಯ್ನೆರ್ದವರ ಅವಶ್ಯವಾದ ಅಂತಿಮ ಜನ್ಮೊಡೆ ಪಡೆದುಪೋಡು 84 ಜನ್ಮನು ಪೂರ್ಣ ಮಲ್ತಿ ಬೊಕ್ಕ ಈ ರೀತಿಯಾಯಿರು. ಏರೆಗ್ ಸರ್ವಿಸ್ದ ಆಸಕ್ತಿ ಉಂಡು ಆಕುಲು ಇಂದೆಟ್ ಉಪ್ಪುವೆರು. ಇಂದೆಡ್ದು ಮಾತ ಕಡೆ ಮೋಹ ತುಂಡಾಪುಂಡು. ಈ ಕಣ್ಣರ್ದು ಎಂಚಿನ ಮಾತ ತೂವೊಂದುಲ್ಲನ ಐನು ಮರಪೊಡು ಎಂಚ ತೂಂಡಲ ತೂವಂದಿನಂಚೊಪ್ಪೊಡು ಹಾಲನ್ನು ತೂವೊರ್ಚಿ ಮನುಷ್ಯರಂತೂ ಕೋತಿದ ಚಿತ್ರನು ಮಲ್ಪೇರು ಅಂಡ ಇಂದೆತ ಅರ್ಥನು ತೆರಿಯೊಂದಿಜೆರು. ಜೋಕುಲು ಏತೊಂಜಿ ಪರಿಶ್ರಮ ಮಲ್ಪೇರು. ಏರು ಬೇತೆಕ್ಲೆಗ್ ತೆರಿಪದು ಯೋಗ್ಯಾದು ಮಲ್ಪೇರೋ ಅಕ್ಲೆಗ್ ಬಾಬಾ ಅವಕಾಶ ಕೊರ್ಪೇರು. ಏರು ಕೆಲಸ ಮಲ್ತದು ತೊಜಿಪವೆರು ಅಕ್ಲೆಗ್ ಬಹುಮಾನ ತಿಕ್ಕುಂಡು. ಬಾಬಾ ಎಂಕ್ಲೆಗ್ ಏತೊಂಜಿ ಬಹುಮಾನನು ಕೊರ್ಪೇರು ಪಂದು ನಿಕ್ಲೆಗ್ ಗೊತ್ತುಂಡು. ಸುರೂತಾದ ಸೂರ್ಯವಂಶಿ ರಾಜಧಾನಿದ ಬಹುಮಾನವಾದುಂಡು. ರಡ್ಡನೆಯದು ಚಂದ್ರವಂಶಿ ರಾಜಧಾನಿದ ಬಹುಮಾನವಾದುಂಡು. ನಂಬರ್ ವಾರ ಅಂತೂ ಇತದೇ ಉಂಡು. ಭಕ್ತಿ ಮಾರ್ಗದ ಶಾಸ್ತ್ರನು ಕುಲ್ದು ರಚನೆ ಮಲ್ಪೇರು. ಈತೆ ಬಾಬಾ ತೆರಿಪವೆರು ಜೋಕುಲು ಈ ಶಾಸ್ತ್ರನು ಓದು ನೇರ್ದವರ ಯಜ್ಞ ತಪನು ಮಲ್ಪು ನೇರ್ದವರ ಏರ್ಲ ಎನ್ನೊಟ್ಟಿಗೆ ಮಿಲನ ಮಲ್ಪುಜೇರು. ದಿನ ಪ್ರತಿದಿನ ಏತೊಂಜಿ ಪಾಪಾತ್ಮ ಆ ಒಂದು ಪೋಪೆರು. ಏರ್ಲ ಪುಣ್ಯಾತ್ಮರಿಜ್ಜೇರು. ಬಾಬನೆ ಬತ್ತದು ಪುಣ್ಯಾತ್ಮ ಅದು ಮಲ್ಪೇರು. ಒಂಜಾದುಂಡು ಮಿತವಾಯಿನ ದಾನ ಪುಣ್ಯ ನನೊಂಜಿ ಅಪರಿಮಿತವಾಯಿನವು ಆದುಂಡು. ಭಕ್ತಿ ಮಾರ್ಗೋಡು ಪರೋಕ್ಷವಾದ ಈಶ್ವರಾರ್ಥವಾದ ದಾನ ಪುಣ್ಯ ಮಲ್ಪೇರು ಅಂಡ ಈಶ್ವರೆ ಪಂದು ಏರೆಗ್ ಪನೋಡಾಪುಂಡು ಪಂದು ಗೊತ್ತುಜ್ಜಿ. ಇತ್ತೆನಿಕ್ಲೆಗ್ ಗೊತ್ತುಂಡು ಆಯ್ನೆರ್ದವರನೆ ಶಿವಬಾಬಾ ಎಂಕ್ಲಿನು ಹೆಂಚೆತ್ತಿನಕ್ಲಿನ ಎಂಚ ಮಲ್ಪವೆರು ಪಂದು ಪನ್ಪೇರು. ಭಗವಂತೆ ವರಿಯೇ ಆದುಲ್ಲೇರು ಆಂಡ ಅರೆನೆ ಸರ್ವವ್ಯಾಪಿ ಪಂದು ಪಣದು ಬಿಡ್ತೇರು. ಆಯ್ನೆರ್ದವರ ಅರೆಗ್ ಅಕ್ಲೆಗ್ ತೆರಿಪೋಡು ನಿಕುಲು ಎಂಚೆಂಚಿನ ಮಲ್ತು ಬಿಡ್ತಾರು. ನಿಕುಲ ಕೈತಲು ಬರ್ಪೇರು. ಒಂತೆ ಕೇಂದು ಪಿದೈಗ್ ಪೋಪೆರಂದಿತ್ತಂಡು ಅವು ಸಮಾಪ್ತಿ ಆಪುಂಡು. ಮುಲ್ಪದವು ಮುಲ್ಪಗೆ ಒರಿ ಉಂಡು. ಮಾತೆಲ್ಲ ಮರೆತು ಪೋಪೇರು. ಜ್ಞಾನ ಮಸ್ತ್ ಎಡ್ಡಾಯದುಂಡು ಎಂಕುಲು ಕೂಡ ಬರ್ಪ ಪಂದು ನಿಕ್ಲೆಗ್ ಪನ್ಪೇರು. ಅಂಡ ಮೋಹದ ದಾರುಲು ತುಂಡಾಪುಂಡನೆ ಇಜ್ಜಿ ಮೋಹಾಜೀತ ರಾಜನ ಕಥಲ ಏತು ಎಡ್ಡಾಯದುಂಡು. ಮೋಹಾಜೀತ ಪಂಡ ಈ ಲಕ್ಷ್ಮೀನಾರಾಯಣರಾದುಲ್ಲೇರು ಆಂಡ ಮನುಷ್ಯರಿಗಿಂದು ಗೊತ್ತಿಜ್ಜಿ. ಇಂದು ಆಶ್ಚರ್ಯವಾದುಂಡು. ರಾವಣ ರಾಜ್ಯಡು ಏನಿನು ಜತ್ತೊಂದು ಒರಾಣೆ ತಿರ್ತುಗು ಬೂರ್ವೆರು. ಎಂಚ ಜೋಕುಲ್ನ ಗೊಬ್ಬು ಉಪ್ಪುಂಡತ್ತೆ ಮಿತ್ತು ಪೋದು ಕೂಡ ತಿರ್ತುಗು ಬೂರ್ವೆರು. ನಿಕುಲ್ನ ಗೊಬ್ಬುಲ ಸಹ ಮಸ್ತು ಸಹಜವಾದುಂಡು. ಬಾಬಾ ತೆರಿಪವೆರು ಎಡ್ಡೆ ಧಾರಣೆ ಮಲ್ಪುಲೆ ಒವ್ವೆ ಚೀಚಿ ಕೆಲಸನು ಮಲ್ಪೆರೆ ಬಲ್ಲಿ. ಬಾಬಾ ತೆರಿಪವೆರು ಯಾನು ಬೀಜರೂಪ ಸಚ್ಚಿತ್ತ ಆನಂದ ಸ್ವರೂಪ ಆದುಲ್ಲೆ ಜ್ಞಾನ ಸಾಗರ ಆದುಲ್ಲೆ ಜ್ಞಾನ ಸಾಗರ ಮಿತ್ತು ಕುಲ್ದೆ ಉಪ್ಪುವೆರ್ದಾನೆ ಪಂಡಾಂಡಲ ಬತ್ತದು ಜ್ಞಾನನು ಏ ಪಾಂಡಲ ಬತ್ತದು ಜ್ಞಾನನು ಕೊರ್ದು ಪೊಡತ್ತೆ ಆಂಡ ಜ್ಞಾನ ಪಂದ ದಾದ ಪನ್ಪುನ ಏರೆಗ್ಲ ಗೊತ್ತಿಜ್ಜಿ. ಇತ್ತೆ ಬಾಬಾ ತೆರಿಪವೆರು ಜೋಕುಲು ಯಾನ್ ನಿಕ್ಲೆಗ್ ಓದೇರೆ ಬರ್ಪೆ ಪಂಡಿತ್ತಂಡ ಪ್ರತಿನಿತ್ಯಲ ಓದೊಡತ್ತೆ. ಪ್ರತಿನಿತ್ಯಲ ವಿದ್ಯಾಭ್ಯಾಸವನ್ನು ತಪ್ಪೇರೆ ಬಲ್ಲಿ ಒವ್ವಾಂಡಲೊಂಜಿ ಎಡ್ಡೆ ಜ್ಞಾನ ಬಿಂದು ಅವಶ್ಯವಾದ ತಿಕ್ಕುಂಡು. ಮುರುಳಿನೇ ಓದೊಂದೆತ್ತಂಡು ಅವಶ್ಯವಾದ ಜ್ಞಾನ ಬಿಂದುಲು ತತ್ತದು ಪೋಪುಂಡು. ಮಸ್ತ್ ಜ್ಞಾನದ ಅಂಶಲೊಪ್ಪುಂಡು. ಇಂದು ಸಹ ನಿಕ್ಲೆಗ್ ತೆರಿಪೋಡು. ನಿಕುಲು ಭಾರತವಾಸಿಲು ಆದಿಸನಾತನ ದೇವಿದೇವತಾ ಧರ್ಮದಕ್ಲಾದುಲ್ಲರು. ಇತ್ತೆ ಏತೊಂಜಿ ಧರ್ಮ ಆದುಂಡು ಕುಡ ಇತಿಹಾಸ ಪುನರಾವರ್ತನೆ ಆಪುಂಡು. ಇಂದು ಏರುನ ಬೊಕ್ಕ ಜಪ್ಪುನ ಏನಿ ಆದುಂಡು. ಎಂಚ ಜಿನ್ ರಾಕ್ಷಸಗ್ ಏನಿನ ಮಿತ್ ಪೋಪುನ ಬೊಕ್ಕ ಜಪ್ಪುನ ಪಂದು ಆಜ್ಞೆನು ಮಲ್ತದೆರೋ ಅಂಚೆನೆ ನಿಕುಲು ಮಾತೆರ್ಲ ಜಿನ್ ಆದುಲ್ಲರತ್ತೆ. ಪಂಡ 84 ಏನಿನ ಮಿತ್ತು ಪೋಪರು ಬೊಕ್ಕ ಜಪ್ಪರು. ಏತೊಂಜಿ ಮನುಷ್ಯರುಲ್ಲೇರು. ಪ್ರತಿಯೊರ್ಲ ಸಹ ಏತೊಂಜಿ ಪಾತ್ರನ ಅಭಿನಯ ಮಲ್ಪೋಡಾಪುಂಡು. ಜೋಕುಲೆಗಂತೂ ಮಸ್ತ್ ಆಶ್ಚರ್ಯ ಆದುಪ್ಪುಂಡು. ದೇಪಂಡ ನಿಕ್ಲೆಗ್ ಬೇಹದ್ದುದ ನಾಟಕದ ಪೂರ್ಣ ಅರಿವಾದುಂಡು. ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ನಿಕುಲೆ ತೆರಿಯೊಂದರು. ಇನ್ನೇನು ಒವ್ವೆ ಮನುಷ್ಯರು ತೆರಿಯೊಂದಿಜ್ಜಿ. ಸತ್ಯಯುಗೊಟ್ಟು ಏರ್ನನೆ ಬಾಯಿರ್ದು ಒವ್ವೆ ಹಾಳು ವಚನಲು ಬರ್ಪುಜಿ. ಮುಲ್ಪಂತೂ ಒರಿ ನನುರೆಗ್ ನಿಂದನೆ ಮಲ್ತೊಂದುಪ್ಪೇರು. ಇಂದು ವಿಷಯ ವೈತರಣಿ ನದಿ ರೌರವ ನರಕವಾದುಂಡು. ಮಾತ ಮನುಷ್ಯರು ರೌರವ ನರಕಡುಲ್ಲೇರು ಪಂಡಾತ್ ಕೆಟ್ಟ ಹಾಳು ನರಕಡುಲ್ಲೇರು. ಮುಲ್ಪಂತು ಯಥಾ ರಾಜ ರಾಣಿ ತಥಾ ಪ್ರಜಾ ನಿಕಲ್ನ ವಿಜಯ ಅಂತ್ಯೋದ ಆಪುಂಡು. ಅಪಗ ಆದಿಸನಾತನ ದೇವಿದೇವತಾ ಧರ್ಮದ ಸ್ಥಾಪನೆಯನ್ನು ಏರು ಮಲ್ತೆರು ಪಂದು ತೆರಿವೆರು. ಇಂದು ಈ ಸುರುತ ನಂಬರ್ದ ಮುಖ್ಯ ಪಾತೆರಾದುಂಡು. ಇಂದು ಏರೆಗ್ಲ ಗೊತ್ತುಜ್ಜಿ. ಬಾಬಾ ತೆರಿಪವೆರು ಯಾನಂತೂ ಬಡವೆರ್ನ ಬಂಧುವಾದುಲ್ಲ. ಇಂದು ಅಂತೂ ಅಂತ್ಯಡು ಏಪ ಟು ಲೇಟ್ ಆದು ಬುಡ್ಪುಂಡು. ಅಪಗ ತೆರಿವೆರು ಇತ್ತೆ ನಿಕ್ಲೆಗ್ ಮೂಜನೆ ಕಣ್ಣು ತಿಗದು ಮಧುರ ಇಲ್ಲು ಬೊಕ್ಕ ಮಧುರ ರಾಜಧಾನಿ ಬುದ್ಧಿಡು ನೆನಪುಂಡು. ಇತ್ತೆ ಶಾಂತಿಧಾಮ ಸುಖಧಾಮಗು ಪೋಡಾಪುಂಡು. ನಿಕುಲು ವಾ ಪಾತ್ರನ ಅಭಿನಯ ಮಲ್ತದರು. ಇತ್ತೆ ಬುದ್ಧಿದಂತೂ ಬರ್ಪುಂಡತ್ತೆ. ನಿಕುಲು ಬ್ರಾಹ್ಮಣೆರ್ನ ವಿನಃ ಮಾತೆರ್ಲ ಸೈತದು ಪೋತೆರು. ಬ್ರಾಹ್ಮಣರೇ ಲಕದು ಉಂತೇರು.
ಬ್ರಾಹ್ಮಣರೇ ಸೋ ದೇವತೆ ಆಪೇರು ಇಂದೊಂಜೆ ಧರ್ಮ ಸ್ಥಾಪನೆ ಆಪನು ಬೊಕ್ಕ ಮಾತ ಧರ್ಮ ಎಂಚ ಸ್ಥಾಪನೆ ಆಪನು ಪನ್ಪುನಲ ಸಹ ನಿಖಲ್ನ ಬುದ್ಧಿಡುಂಡು. ತಿರಿಪವನಕುಲ್ಲ ಒರಿಯೆ ಬಾಬಾ ಆದುಲ್ಲೆರ್ ಐರ್ದವರ ಇಂಚಿನ ಬಾಬನ್ ಗಲಿಗೆ ಗಲಿಗೆಲ ನೆನಪು ಮಲ್ಪಡು ಉದ್ಯೋಗ ವ್ಯವಹಾರನು ಭಲೆ ಮಲ್ಪಲೆ ಕೇವಲ ಪವಿತ್ರಾದ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಪವಿತ್ರಾದಿತ್ತು ನಿತ್ತೆ ಕೂಡ ಪವಿತ್ರ ಅವಡ್ದು ಪೋಡಾಪುಂಡು. ನಡತೊಂದು ತಿರುಗೊಂದು ಬಾಬಾಯಿನೇ ನಾನು ನೆನಪು ಮಲ್ಪರು ಪಂದಿತ್ತನ ನಿಕುಲು ಸತೋ ಪ್ರಧಾನ ಆದು ಬಿಡ್ಪರು. ಏಪ ಸತೋ ಪ್ರಧಾನ ಆದು ಪರೋ ಅಪಗ ಶಕ್ತಿ ಬರ್ಪುಂಡು ನೆನಪುದ ಯಾತ್ರೆದ ವಿನಃ ನಿಕುಲು ಏಪಲ ಸಹ ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸಾಧ್ಯ ಇಜ್ಜಿ. ಏಪ ಸತೋ ಪ್ರಧಾನ ತೆನುತ ಮುಟ್ಟೋರೋ ಅಪಗನೆ ಪಾಪೋಲು ಪರಿಹಾರ ಆಪುಂಡು. ಇಂದು ಯೋಗಾಗ್ನಿಯಾದುಂಡು ಈ ಶಬ್ದ ಗೀತೆಯದಾದುಂಡು ಯೋಗ ಯೋಗ ಪಂಡು ತರೆ ಹಾಲು ಮಲ್ತೊನರು ವಿದೇಶೋರ್ದುಲ ಸಹ ಯೋಗನು ಕಲ್ಪೆರೆಗಾದಕ್ಲು ತಿಕ್ಕದು ಪಾರ್ಪದು ಲೆತ್ತೊಂದು ಬರ್ಪೆರು. ಏಪ ನಿಖಲ್ನ ಈ ಪಾತೆರನು ತೆರಿವಿನರು ಪರಮಾತ್ಮ ಬಾಬಾ ಒರಿಯ ಆದುಲ್ಲಿರು ಆರೆ ಬತ್ತದು ಮಾತೆರಳ ಶ್ರೇಷ್ಠ ಆದು ಮಲ್ಪೇರು ಬಂದು ತೇರಿನಾಗ ಒಂಜಿ ದಿನ ಪತ್ರಿಕೆದಕುಲ ಸಹ ಈ ಪಾತೆರನು ಪಾಡುವೆರು. ಇನ್ನುವಂತೂ ಖಚಿತವಾದುಂಡು ರಾಜಯೋಗನು ಓರಿ ಪರಂಪಿತ ಪರಮಾತ್ಮನ ವಿನಃ ಬೇತೇರ್ಲ ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಈ ಪಾತೆರನು ಮಲ್ಲ ಮಲ್ಲ ಅಕ್ಷರಡು ಪಾರುಡಾಪುಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಸೂರ್ಯವಂಶಿ ರಾಜಧಾನಿದ ಬಹುಮಾನವನ್ನು ಪಡೆಯರೆ ಬಾಪ್ತಾದನ ಅವಕಾಶನು ಉಪಯೋಗ ಮಲ್ತೊನೊಡು ಸರ್ವಿಸ್ ಮಲ್ತು ತೊಜಿಪವಡು ಮೋಹದ ದಾರುಣು ತುಂಡು ಮಲ್ಪೊಡು. ರಡ್ ಜ್ಞಾನಸಾಗರ ವಿದೇಹಿ ಬಾಬಾ ಸ್ವಯಂ ಓದರೆ ಬರ್ಪೆರು ಐನೆರ್ದವರ ಪ್ರತಿನಿತ್ಯ ಓದೋಡಾಪುಂಡು ಒಂಜಿ ದಿನಲ ವಿದ್ಯೆಯನ್ನು ತಪ್ಪೆರಬಲ್ಲಿ ಬಾಬನ ಸಮಾನ ವಿದೇಹಿ ಆಪನ ಪುರುಷಾರ್ಥ ಮಲ್ಪೊಡು. ವರದಾನ ತಮ್ಮ ಪ್ರಾಕ್ಟಿಕಲ್ ಜೀವನದ ನಿದರ್ಶನ ಮುಖಾಂತರ ಶಾಂತಿದ ಶಕ್ತಿದ ವಿಚಾರ ಪರಡು ನಂಚಿನ ವಿಶೇಷ ಸೇವಾಧಾರಿ ಭವ. ಪ್ರತಿಯೊರಿಯಗಲ ಶಾಂತಿದ ಶಕ್ತಿದ ಅನುಭವ ಮಲ್ಪವ ನಾವು ಇಂದು ವಿಶೇಷ ಸೇವೆಯಾದುಂಡು ಎಂಚ ವಿಜ್ಞಾನದ ಶಕ್ತಿ ಪುದರ್ ಪೋತುಂಡು ಅಂಚೆನೆ ಶಾಂತಿದ ಶಕ್ತಿ ಪುದರ್ ಬರ್ಪುಂಡು. ಮಾತೆರ್ನಲ್ಲ ಬಾಯಿರ್ದು ಆ ಒಂಜಿ ಶಬ್ದ ಪಿದಡಡ್ ಶಾಂತಿದ ಶಕ್ತಿ ವಿಜ್ಞಾನದ ಶಕ್ತಿ ಇರುದಲ್ಲ ಶ್ರೇಷ್ಠವಾದುಂಡು ಪಂದು ಈ ದಿನಲ ಸಹ ಬರ್ರೆಂಡು. ಶಾಂತಿದ ಶಕ್ತಿದ ಪ್ರತ್ಯಕ್ಷ ಪಂಡ ಬಾಬನ ಪ್ರತ್ಯಕ್ಷತೆ ಶಾಂತಿದ ಶಕ್ತಿದ ಪ್ರಾಕ್ಟಿಕಲ್ ನಿದರ್ಶನವಾದುಂಡು ನಿಕ್ಲ ಮಾತೆರ್ನಲ ಜೀವನ ಪ್ರತಿಯೊಂದಲ್ಲ ನಡತೊಂದು ತಿರುಗೊಂದು ಶಾಂತಿದ ಮಾಡಲ್ ತೋಜುದು ಬರ್ಪುನಟ್ಟು ವಿಜ್ಞಾನದಕಲ್ನ ದೃಷ್ಟಿ ಸಹ ಶಾಂತಿದ ಶಕ್ತಿದಕಲ್ನ ಮಿತ್ತು ಪೋಪುಂಡು. ಇಂಚಿನ ಸೇವೆ ಮಲ್ಪುಲೆ ಅಪಗ ಪನೋಡಾಪುಂಡು ವಿಶೇಷ ಸೇವಾಧಾರಿ. ಸ್ಲೋಗನ್ ಸೇವೆ ಬೊಕ್ಕ ಸ್ಥಿತಿತ ಬ್ಯಾಲೆನ್ಸ್ ದೀನಗ ಮಾತೆರ್ದಲ ಬ್ಲೆಸ್ಸಿಂಗ್ ತಿಕ್ಕುಂಡು. ಮಾತೇಶ್ವರ್ನ ಅಮೂಲ್ಯ ಮಹಾವಾಕ್ಯ ನಯನಹೀನ ಪಂಡ ಜ್ಞಾನ ನೇತ್ರಹೀನರೆಗೆ ಮಾರ್ಗ ತೊಜಿಪವನಂಚಿನ ಪರಮಾತ್ಮ ನಯನಹೀನರೆಗೆ ಮಾರ್ಗ ತೊಜಿಪವು ಪ್ರಭುವು ಪಂಡ ಜ್ಞಾನ ಇಜ್ಜನ್ನಕ್ಲೆಗೆ ಸಾಧೀನ ತೊಜಿಪಲೆ ಪ್ರಭುವು. ಇತ್ತೆ ಇಂಚಿನ ಮನುಷ್ಯರಿಗೆ ಗೀತೆಯನ್ನು ಪನ್ಪೆರು ನಯನಹೀನರಿಗೆ ಮಾರ್ಗ ತೊಜಿಪವು ಐನೆರ್ದವರ ಮಾರ್ಗ ತೊಜಿಪವನಂಚಿನಾರು ಒರಿಯ ಪರಮಾತ್ಮ ಆಯರು ಐನೆರ್ದವರನ್ನೇ ಪರಮಾತ್ಮನು ಲೆಪ್ಪೆರು ಬೊಕ್ಕ ವಾ ಸಮಯಡು ನೊಂದು ಪನ್ಪೆರು ಪ್ರಭು ಮಾರ್ಗ ತೊಜಿಪಲೆ ಪಂದು ಐನೆರ್ದವರ ಖಂಡಿತವಾದ ಮನುಷ್ಯರಿಗೆ ಮಾರ್ಗ ತೊಜಿಪೆರೆ ಸ್ವಯಂ ಪರಮಾತ್ಮಗೆ ನಿರಾಕಾರ ರೂಪೊಡ್ದು ಸಾಕಾರ ರೂಪೊಡು ಅವಶ್ಯವಾದ ಬರುಡಾಪುಂಡು. ಐನೆರ್ದವರನ್ನೇ ಸ್ಥೂಲವಾದ ಮಾರ್ಗ ತೊಜಿಪೆರು ಬರಂದೆ ಮಾರ್ಗ ತೆರಿಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ಇಂಚಿನ ಮನುಷ್ಯರು ತಬ್ಬಿಬ್ಬಾದುಲ್ಲೆರು ಇಂಚ ತಬ್ಬಿಬ್ಬಾದು ಪುನಕ್ಲೆಗ್ ಮಾರ್ಗ ಬೋಡು ಐನೆರ್ದವರ ಪರಮಾತ್ಮಗ್ ಪನ್ಪೆರು ನಯನಹೀನರೆಗ್ ಮಾರ್ಗ ತೊಜಿಪಲೆ ಪ್ರಭು ಐರ್ದು ಬೊಕ್ಕ ಮೊಕ್ಲೆಗ್ ನಾವಿಕ ಪಂದುಲ ಲೆಪ್ಪೊಡಾಪುಂಡು. ಏರು ಅಪೆದ ದಡಕು ಅತ್ತಂಡ ಈ ಐನು ತತ್ತೊರ್ದು ಆಪುನಂಚಿನ ಸೃಷ್ಟಿಯಾದುಂಡು ಇನ್ನೇನು ಪಾರು ಮಲ್ಪುಲೆ ಆ ದಡ ಪಂಡ ಐನು ತತ್ತೊರ್ದು ಪಾರು ಮಲ್ತದ್ದು ಎಂಚಿನ ಏಳನೇ ತತ್ವ ಅಖಂಡ ಜ್ಯೋತಿ ಮಹಾತತ್ವ ಆದುಂಡು ಐಟ್ ಲೆತೊಂದು ಪೋಪೆರು ಐನೆರ್ದವರ ಪರಮಾತ್ಮ ಸಹ ಏಪ ಈ ದಡೊಡ್ದು ಆ ದಡಕು ಬರೋಡು ಅಪಗನೆ ಲೆತೊಂದು ಪೋಪೆರು ಐನೆರ್ದವರ ಪರಮಾತ್ಮಗ ನಾವಿಕ ಪಂಡಲ ಲೆಪ್ಪೆರು ಆರೆ ಎಂಕುಲು ನಾವೇನು ಪಂಡ ಆತ್ಮರೂಪಿ ನಾವೇ ಆ ದಡಕು ಲೆತೊಂದು ಪೋಪೆರು. ಇತ್ತೆ ಏರು ಪರಮಾತ್ಮನ ಜೊತೆ ಸಂಬಂಧಡುಪ್ಪೆರು ಅಕ್ಲಿನ ಜೊತೆಟ್ಟು ಲೆತೊಂದು ಪೋಪೆರು ಬಾಕಿ ಏರು ಮಾತ ಒರಿವೆರು ಅಕಲು ಧರ್ಮ ರಾಜನ ಶಿಕ್ಷೆನ ತಿನ್ನೊಂದು ಐದು ಬೊಕ್ಕ ಮುಕ್ತಾಪೆರು. ರಡ್ಡು ಮುಳ್ಳು ಪಂಡ ದುಃಖದ ಪ್ರಪಂಚದ್ದು ಪೂತ ನಿರೇಲು ಪಂಡ ಸುಖತ ಪ್ರಪಂಚಗೂ ಲೆತೊಂದು ಪೋಪನಕ್ಲು ಪರಮಾತ್ಮ ಆದುಲ್ಲೆರು ಮುಳ್ಳುದ ಪ್ರಪಂಚದ್ದು ಪೂತ ನಿರೇಲ್ಗು ಲೆತೊಂದು ಪೋಲೆ. ಇತ್ತೆ ಈ ಕರೇನ ಅತ್ತಂಡ ಈ ಒಂಜಿ ಶಬ್ದನು ಪರಮಾತ್ಮಗಾದೆ ಮಲ್ತೊಂದುಲ್ಲೆರು
ಏಪ ಮನುಷ್ಯರು ಮಸ್ತ್ ದುಃಖಿ ಆದುಪ್ಪೇರು ಅಪಗ ಪರಮಾತ್ಮನ ನೆನಪು ಮಲ್ಪೇರು. ಪರಮಾತ್ಮ ಈ ಮುಳ್ಳುದ ಪ್ರಪಂಚದ್ದು ಲೆತೊಂದು ಪೋಲೆ ಪೂತ ನಿರೆಲಿಗ್ ಇಂದಿರ್ದು ಸಿದ್ಧ ಆದುಪ್ಪುಂಡು ಖಂಡಿತವಾದ ಅವುಲ ಒಂಜಿ ಪ್ರಪಂಚವಾದುಂಡು. ಇತ್ತೆ ಇಂದನಂತು ಮಾತ ಮನುಷ್ಯರ್ಲ ತೆರಿಯೊಂದಿರು. ಇತ್ತೆ ಇಂಚಿನ ಪ್ರಪಂಚ ಉಂಡವು ದುಃಖೊರ್ದು ಜಿಂಜಿದುಂಡು. ವಾ ಕಾರಣ ಮನುಷ್ಯ ದುಃಖ ಬೊಕ ಅಶಾಂತಿನ ಪ್ರಾಪ್ತಿ ಮಲ್ತೊಂದಿರು. ಬೊಕ ಪೂತ ನೆನಪುದ ಪೂತ ಪ್ರಪಂಚನು ಮಲ್ಪೆರು ಪಂಡ ಖಂಡಿತವಾದ ಅವು ಒಂಜಿ ಪ್ರಪಂಚ ಉಪ್ಪೊಡು. ವಾ ಪ್ರಪಂಚದ ಸಂಸ್ಕಾರ ಆತ್ಮರು ಜಿಂಜಿದುಂಡು. ಇತ್ತೆ ಐನಂತು ಎಂಕುಲು ತೆರಿಯೊಂದ ದುಃಖ ಅಶಾಂತಿ ಮಾತಲ ಕರ್ಮ ಬಂಧನದ ಲೆಕ್ಕಾಚಾರವಾದುಂಡು. ರಾಜರ್ದು ಪತ್ತದು ರಂಕನ ಮುಟ್ಟಲ ಪ್ರತಿಯೊರಿ ಮನುಷ್ಯ ಮಾತ್ರ ಇರಲ್ಲ ಈ ಲೆಕ್ಕಾಚಾರಡು ಪೂರ್ತಿ ತಿಕ್ಕಿದು ಬೋರ್ದೇರು. ಆಯ್ನೆರ್ದವರ ಪರಮಾತ್ಮ ಸ್ವಯಂ ಪನ್ಪೆರು ಇತ್ಯದ ಸಂಸಾರ ಕಲಿಯುಗವಾದುಂಡು. ಆಯ್ನೆರ್ದವರ ಈ ಮಾತ ಕರ್ಮ ಬಂಧನ ರಹಿತ ಜೀವನ್ಮುಕ್ತ ದೇವಿ ದೇವತೆಲ್ನ ರಾಜ್ಯ ಓವು ಇತ್ತೆ ಇಜ್ಜಿ ಓಲ ಇಜ್ಜಿ. ಇತ್ತೆ ಎಂಕುಲು ಇಂಚಿನ ಜೀವನ್ಮುಕ್ತ ಪಂಡು ಪನ್ಪ ಐತ ಅರ್ಥ ಇಂದು ಅತ್ತು ಎಂಕುಲು ಒವ್ವೇ ದೇಹೊರ್ದು ಮುಕ್ತ ಅದುಲ್ಲ ಪಂಡು. ಅಕ್ಲೆಗ್ ಒವ್ವೇ ದೇಹ ಬಾನ ಇಜ್ಜಂಡು ಆಂಡ ಅಕ್ಲು ಈ ದೇಹಡು ಇತ್ತುಂಡಲ ಸಹ ದುಃಖನು ಪ್ರಾಪ್ತಿ ಮಲ್ತೊಂದಿಜ್ಜಂಡು. ಅಕ್ಲೆಡ ಒವ್ವೇ ಕರ್ಮ ಬಂಧನದ ವಿಚಾರ ಇಜ್ಜಂಡು. ಅಕ್ಲು ಜೀವನ ಪಡೆಯೊಂದು ಜೀವನ ಬುಡೊಂದು ಆದಿ ಮಧ್ಯೆ ಅಂತ್ಯ ಸುಖನು ಪ್ರಾಪ್ತಿ ಮಲ್ತೊಂದಿತ್ತೇರು ಪಂಡ ಜೀವನ ಮುಕ್ತಿದ ಅರ್ಥನೆ ಆದುಂಡು. ಜೀವನೋಡು ಇತ್ತುಂಡಲ ಕರ್ಮಾತೀತ ಇತ್ತೆ ಈ ಮಾತ ಪ್ರಪಂಚ ಐನು ವಿಕಾರಡು ಪೂರ್ತಿ ಅಂಟುದು ಬುರ್ತುಂಡು. ತೆರಿಲೆ ಐನು ವಿಕಾರದ ಪೂರ್ತಿ ವಾಸ ಉಂಡು. ಅಂಡ ಮನುಷ್ಯರುಡ ಈತು ಶಕ್ತಿ ಇಜ್ಜಂಡು. ಓವು ಈ ಐನು ಭೂತೊಲೆನು ಗೆಂದಿರ ಸಾಧ್ಯ ಬೋಡು. ಅಪಗನೆ ಪರಮಾತ್ಮ ಖುದ್ದು ಬತ್ತದ ಐನು ಭೂತರದು ಬುಡ್ಪವೆರು. ಬೊಕ ಭವಿಷ್ಯ ಪ್ರಾರಬ್ಧ ದೇವಿ ದೇವತಾ ಪದವಿನ ಪ್ರಾಪ್ತಿ ಮಲ್ತೊನರು. ಅಚ್ಚ ಓಂ ಶಾಂತಿ.